ಹಾಯ್. ನಮ್ಮ ಸುರೂಕು ಗಣಪತಿನ ನೆನೆ ತಂದು ಅಂಚನೆ ಅಯ್ಯ ಜಗದ್ಗುರುನು ಸ್ಮರಿಸ ಒಂದು ನಮ್ಮ ಕಾಳಿಕಾಂಬೆನ ಮನಸಾರ ಸ್ಮರಿಸ ಒಂದು ಇನ್ನಿತ ವೀಡಿಯೋನು ಶುರು ಮಲ್ಪಗ ಯಾನ ಕೋಡೆ ಕೇಂದೆ ಎಂಚಿನಾಣಲ್ಲ ವಿಶೇಷ ಇತ್ತಂಡ ಪನ್ಲೆಂದೆ ಅಂಡ ಒರಿಯಾಗ ಬೆರಿಬೇನಂತ ಪಂಡದು ಪಂತೇರು ಅವು ಬೆರಿಬೇನೆ ವಾತರ ಬತ್ತದನ್ನು ನೆಂಕ ಗೊತ್ತುಜ್ಜಿ ದುಂಬುಡ್ದುಲ ಉಂಡ ಅತ್ತು ಬೇಲೆ ಮಲ್ತದು ಸಾಕಾದ ಬೆರಿಬೇನೆ ಬತ್ತದಂಡ ಅತ್ತು ಆರ್ನ ಬೇಲೆದ ಬಣ್ಣಗೆ ಒಂಜಿ ಬಸ್ಸಟ್ಟು ಕುಲ್ಲು ನಕ್ಲೆಗ್ ಅತ್ತದ ನಂಡ ಇಡೀ ದಿನ ಕುಲ್ಲುದು ಬೇಲೆ ಮಲ್ಪ ನಕ್ಲೆಗ್ ಅಂಚ ಮಾತ ಇತ್ತದಾಕ್ಲೆಗ್ ಬೇರೆ ಬೇರೆ ಬತ್ತನ್ನ ಡಾಕ್ಟ್ರಡ ತೋಜವಡವು ಅತ್ತನ್ನ ಉಷ್ಣೋಡು ಇತ್ತಿ ಲೆಕ್ಕನೆ ಉಷ್ಣೋಡು ಮಿನಿ ಬೇರೆ ಬೇನೆ ಬತ್ತಿನ ಹುಷಾರತದು ಅಂಚಿನ ಪುರದಾಲ ಬೇಲೆಜ್ಜಂದೆ ಉಷ್ಣೋಡೆ ಬತ್ತಿನ ಅಂಡ ಐಕ್ ಈ ಅಲ್ಮುಡ ಪಣದು ಉಂಡತೆ ನಿಕ್ಲೆ ಗೊತ್ತುಂಡಜ್ಜಂದು ಹೆಂಗೆ ಗೊತ್ತಜ್ಜಿ ಈ ಅಲ್ಮುಡದ ಬೇರು ಅನ್ನಗ ಅಲ್ಮುಡ ಎತ್ತಂಡ ಗಿಡವನ್ನು ಗರ್ತದು ಅವನ್ ಕನತದು ಬೇರನ್ನು ಜೀರಿಗೆ ಪಾಡ್ದು ಲಾಯ್ಕ್ ಬೇಯ್ಪಾವಡು ಗುದುದು ಬೇಯ್ಪಾವಡು ದೆಕ್ಕದು ಗುದುದು ಬೇಯ್ಪಾವಡು ಬೇಯ್ಪಾದು ಒಂದು 2 ದಿನ ಮಾತ ಪರ್ಲೆ ಅಂತ ಪೇರ್ ಮಿನಿ ಪಾಡ್ದು ಪರೋಲಿ ಬೋಡಣ್ಣ ಒಂಚೂರು ಬೆಲ್ಲ ಎಲ್ಲ ಪಾಡ್ಲೆ ತೊಂದರೆ ಅಜ್ಜಿ ಬೆಲ್ಲ ಮಾತ ಬೋಡೊಂದು ಇಜ್ಜಿ ಅಂಚೆಲ್ಲ ಪರೋಲಿ ಅಂಚ ಐಟು ಗುಣ ಹಾಕ್ನು ಬೊಕ್ಕ ಅವು ಒಂಜಿ ವೇಳೆ ತಿಕ್ಕು ಜಿಡ ನಿಕ್ಲೆಗ್ ಈ ಎಂಚಿನ ಕಡೆಯ ಬೇರು ಮನ್ಪೆರತೆ ಕಡೆದ ಬೇರುಡ್ಲ 2 ಥರ ಉಪ್ಪುನು ಒಂಜಿ ಬೊಲ್ದುದ ಒಂಜಿ ಕೆಂಪುದ ಆ ಕೆಂಪುದ ಎಡ್ಡೆ ಕೆಂಪುದ ಕಡಿರ ಬೇರ್ಲ ಬೇರನ್ನು ಕನತದು ಗಿಡವನ್ನು ಕನತದು ತುಂಡು ಮಲ್ತದು ಬೇರಿಗೆ ಜೀರಿಗೆ ಪಾಡ್ದು ಲಾಯ್ಕ್ ಮಲ್ತು ಬೇಯ್ಪಾವಡು ಲಾಯ್ಕ್ ಮಲ್ತು ಬೇಯ್ಪಾದು ನಾವೇನು ಕಷಾಯದಿದ್ದು ಒಂದು 2-3 ದಿನ ಪರ್ಲೆ ಗುಣ ಹಾಕ್ನು ಬೇರೆ ಬೇನೆ ಈ ಉಷ್ಣೋಡು ಮತ್ತು ಆಯ್ನ ಬೇರೆ ಬೇನೆ ಅಂಡ ಗುಣ ಹಾಕ್ನು ಬೊಕ್ಕಲ ಗುಣ ಆಗಿದವರು ಡಾಕ್ಟ್ರಡ ತೋಚ್ಪಾಲೆ ಹೆಂಚು ನಮ್ಗೆ ಗೊತ್ತಾಪ್ನತ್ತ ಮತ್ತು ಎಣ್ಣೆ ಮಿನಿ ಪೂಜಿದು ಅಂಚನೆ ಅಂಡ ಒಂಚೂರು ಎಣ್ಣೆ ಮಿನಿ ಪೂಜಿದು ಅಂತ ಬೆಚ್ಚ ನೀರು ಮಿನಿ ಮೈತದು ಮತ್ತೊಂದು ಮಲ್ಪಲಪ್ಪ ಗುಣ ಹಾಕ್ನು ಬೊಕ್ಕೊಂಜಿ ಅಪ್ಪೆ ಕೇಂದಿರು ಅಮ್ಮ ತೋರ ಅವರೇ ಅಂದಾದ ಮಲ್ಪೊಡು ಪಣ್ಣಗಾರು ಮದ್ಮೆ ಆತಿನಾರ ಅಥವಾ ಮದ್ಮೆ ಆವೊಂದಿನಾರ ಜೋಕ್ಲ ಆತನ ಇಜ್ಜ ಅಂದ ವಿಷಯ ಹೆಂಗೆ ಗೊತ್ತಾತ ಅವೆಂದಾಲ ಡೀಟೇಲ್ಸ್ ಕೊರ್ತುಜರು ಅಂಡ ಮಸ್ತ್ ಸಪುರ ಒಲ್ಲೆರಡ ಪೊಂಜೋಕ್ಲೆಗ್ ಮಸ್ತ್ ಕಾರಣ ಪುಳು ಅವೇ ಯಾನ ಕೋಡೆ ಬಣ್ಣಲ್ಕ ಈ ಮಸ್ತ್ ಸಪುರ ಲೆಕ್ಕೊಡ್ದು ಮಸ್ತ್ ಸಪುರ ಇತ್ತನಂದ ಹೊರ ಡಾಕ್ಟರ್ ಟೆಸ್ಟ್ ಮಲ್ಪೊಡು ಪನ್ನ ನಿಕ್ಲೆಗ್ ಗೊತ್ತಿಪ್ಪುಂಡು ಒರಿಯರ್ಯಾಗ ಗೊತ್ತುಪ್ಪುಜಿ ಬೊಲ್ದು ಓಪಿನ ಪಂಡ ದಾದ ಅಂತ ಒರಿಯರ್ಯಾಗ ಕುಲ್ಲುನಾಗ ಒಂಥರ ನೋಳಿಯೇ ಪೋಪುಡು ಬೊಕ್ಕ ಒರಿಯರ್ಯಾಗ ಅಂಚತ್ತು ನಮ್ಮ ಮೇಯ್ ನೀರು ಮೈಪರ ಪೋದು ಕುಲಿನಲ್ಪ ನಿಕ್ಲವು ಚಕ್ ಮಲ್ಪ ಜರ್ದಾಯ ಪಂಡ ಇತ್ತೆ ಮಾತೆರ್ಲ ಟಾಯ್ಲೆಟ್ಡೆ ಪೋದು ಕುಲ್ಲುನತ್ತಿ ಅಂಚದು ಗೊತ್ತಾಪುಜಿ ಅವು ಟೆಸ್ಟ್ ಮಲ್ಪೊಡ ಅಂಡ ಅವೆಲ್ಲ ನೆಲಟು ಮಿನಿ ಮೈತದು ಒಡಪ ಗೊತ್ತಾಪು ಮೈತಿನಲ್ಪ ನಮ್ಮ ಒಂಥರ ಈ ಅರಿತ ಪೊಡಿತಲ್ಕ ಒಂಥರ ಬುಲ್ದು ಬರ್ಪುನು ಅಂಚ ಬತ್ತಿನಂಡ ಭಾರಿ ಡೇಂಜರ್ ಪನ್ನ ಪೋಡಿನ ಮುಡ್ಚಿ ಡಾಕ್ಟರ್ಡ ಪೋದು ಟೆಸ್ಟ್ ಮಲ್ತದು ಐಕ್ ತಕ್ಕ ಬೋಡಿತಿನ ಮರ್ದು ಮಲ್ಪೋಡು ಬೊಕ್ಕ ಮೈನ್ ಸರಿ ತಿನ್ನಕುಲು ಹುಷಾರು ತಿನ್ನಕುಲು ಮಾತ ಹುಷಾರುಲ್ಲೆಮ್ಮ ಯಾನ ಹೆಂಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಯಾನ ಸಪೂರಲ್ಲೇ ಮದ್ಮೆ ಒಂದಿನ ಪೊಣ್ಣು ಯಾನ್ ತೋರ ಅವಡು ಅಂಚ ಪುರ ಇತ್ತಂದಂಡ ಇರ್ನ ಮನಸ್ಸರ್ದು ಫಸ್ಟ್ ಯಾನ್ ಸಪೂರಲ್ಲೇ ಯಾನ್ ಆತ ಪೊರ್ಲು ತೋಜ್ಜಿ ಪನ್ಪಿನನ್ನು ಬುಡ್ಲೆ ಅವೇನು ಬುಡ್ದು ಬೋಡ್ತಿನ ಆರೋಗ್ಯಕರವಾದ ಒಂಜಿ ಅಡಿಗೆನು ಒಣಸ್ ಮಲ್ಪಲೆ ಪನ್ನಗ ಇಲ್ಲಡ ಅಮ್ಮ ಅತ್ತಂಡ ಇಲ್ಲಡ ಏರು ಅಡಿಗೆ ಮಲ್ಪರು ಅಕ್ಲ ಅಡಿಗೆ ಮಲ್ತು ಕೊರ್ಪರದೆ ಅವೇನು ನೆಮ್ಮದಿಡು ಒಂಜಿ ಪುರ್ಲುಡು ಉಣಸ್ ಮಲ್ಪಲೆ ಸೊಪ್ಪು ತರಕಾರಿ ಅವೊಂದು ಮಾತ ತಿನ್ನಲೆ ಈ ಜಾನ್ಸ್ ಫುಡ್ ಪನ್ಪೆರತ ಬನ್ನೆ ಏನಿನ ಗೊತ್ತುಂಡು ಈ ಮ್ಯಾಗಿ ಬೊಕ್ಕ ಈ ಹೆಂಚಿನವು ಇತ್ತೆ ಮತ್ತು ಬರ್ಪುನತ್ತ ಅಂಚ ಮತ್ತು ಪೇಂಟೆಡ್ ತಿನ್ಪಿನ ಅಂಚಿನ ಅಂತ ಕಮ್ಮಿ ಮಲ್ಪಲೆ ಜನಕ್ಲೆಗೆ ಇತ್ತು ಅವೇ ಇಷ್ಟ ಹಾಕೊಂಡು
ತಿನ್ನೋಡ್ಸಿಂದ ಮನ್ಪುಜಿ ಏಪಲರ ತಿನ್ನಲೆ ಆಸೆಗೆ ಇತ್ತ ತಿನ್ನಂದು ಬೊಕ್ಕ ಏಪ ತಿನ್ಪುನು ಅಂಚತ್ತು ತಿನ್ನಲೆ ಆಯ್ತೊಟ್ಟು ಇಲ್ಲದ ಅಡಿಗೆ ಕರೆಕ್ಟ್ ಅದನ್ನು ಪೊರ್ತು ಉನ್ಲೆ ಒರಿಯರೆಗೊಂದು ಸ್ಟೈಲ್ ದಾದ ಗೊತ್ತುಂಡಿ ಇರೆಗತ್ತು ಅನ್ಪುನು ಮಾತೆರೆಗ್ಲ ಇತ್ತದ ಜನಕ್ಲೆ ಮಾತೆರೆಲ್ಲ ಪನ್ಪುನು ಹೆಂಚಿನ ಮನ್ನಾಗ ಒಣಸ್ ಸರಿ ಮಲ್ಪುನೆ ಪೊರ್ತು ಒಣಸ್ ಮಲ್ಪುಜೇರು ಸಮೇತ ಸೇರ್ಸದು ಪನ್ಪು ನಾನು ಪೊರ್ತು ನಮ್ಮ ಉಣಸ್ ಮಲ್ತು ಜಿಡ ಐಟ ತೋರ ಅವರ್ಲ ಚಾನ್ಸ್ ಉಂಡು ಸಪುರ ಅವರ್ಲ ಚಾನ್ಸ್ ಉಂಡು ದಾಯಂದು ಪಂಡ ಅವು ನಂಗೆ ಕರೆಕ್ಟಾಗಿ ನಾನು ಪೊರ್ತುಗು ಬಂಜಿಗೆ ಅಡಿಗೆ ಒಂದು ಒಣಸು ಬೂರ್ಜಿಡ ಗ್ಯಾಸ್ಟ್ರಿಕ್ದ ಪ್ರಾಬ್ಲಮ್ ಬರ್ಪುನು ಅಂಚಾದವು ಹೆಚ್ಚು ಕಡಿಮೆ ಅಲ್ಪ ನಮ್ಮ ಶರೀರೋಡು ಅದಕ್ಕೋಸ್ಕರ ಈರು ಸಪೂರ ಹತ್ತಂಡ ಈರು ಪೊರ್ತು ಕರೆಕ್ಟ್ ಹುನಾಸ್ ಮಲ್ಪಲೆ ಬೊಕ್ಕ ಅವೇನೆ ಮನಸ್ಸಡ್ದು ಮತ್ತೆ ತಿಪ್ಪಲೆ ಅನ್ ಸಪೂರಲ್ಲೇ ಪುರ್ಲು ತೋಜು ಅನ್ಪಿನ ತೆಪ್ಪಲೆ ಈರು ಪುರ್ಲು ತೋಜುವಾರು ಬೊಕ್ಕ ತೋರಲ್ಲ ಆಪಾರು ಪೊರ್ತು ಉಂಡಾರಡ ಬೊಕ್ಕ ಮಸ್ತ್ ದಾಲೊಂದಿತ್ತನ ಒಂಜಿ ಬೊಂಡ ಮಿನ್ನಿ ಪರ್ಲೆವು ಅಷ್ಟು ನಾತಿ ನಾಲ್ಕ ತೋಜಿಂಡ ಬೊಕ್ಕ ಆರೋಗ್ಯವಾದಿತ್ತಾರಂದ ಕರೆಕ್ಟ್ ಆಯ್ನ ಆಹಾರ ತಿಂದಾರಡ ಹುನಾಸ್ ಮಲ್ತಾರಡ ಈರ್ಲ ಆಯ್ಕಾಪಾರು ಬೊಕ್ಕ ಪನ್ನೆಟದಲ್ಲಿ ಹೆಚ್ಚು ಕಡಿಮೆ ಎತ್ತನ್ನ ಈರು ಬೇಜಾರು ಮಾತ್ರ ಮಲ್ಪುಡ್ಚಿ ದಾಯ ಪನ್ನಗೆ ನನ್ನ ಜೋಕ್ಲಕ್ಕೆ ಅನ್ನೋದು ಪನ್ಪಿನಿ ಆ ರೀತಿ ಪನ್ನೊಂದುಲ್ಲಾನು ಅಂಚಾದ ಬೇಜಾರು ಮಲ್ಪುಡ್ಚಿ ಬೊಕ್ಕ ವಿನುತ ಪನ್ಪಿನಾರು ಪನ್ನಗ ಶೋಭನ ಮಗಲು ವಿನುತ ಆರು ಪಂತೇರು ಅಮ್ಮಗೆ ಹಾಯ್ ಮಲ್ಪಲೇನು ಆರಡ ಆರ್ನ ಮೊಬೈಲ್ ಹಾಳಾದು ಎನ್ನ ಲಿಂಕ್ ಆರಡ ಇತ್ತೀಚೆಗೆ ಅಂಚಾದ ಎಂಕ್ ಒಂದೇ ದಿನ ಕಮೆಂಟ್ ಮಲ್ತು ಇತ್ತೀಚೇರು ಮುರಣೆ ಆರ್ನ ಅಮ್ಮ ಫೋನ್ ಮಲ್ತು ಪನ್ನೆಡು ಬೊಕ್ಕ ಇತ್ತೆ ಕೋಡೆ ಮಲ್ದೇರು ಅಂಚ ಆರು ಪನ್ನೊಂದುಲ್ಲೇರು ಅಮ್ಮಗೆ ಹಾಯ್ ಮಲ್ಪಲೇನು ಶೋಭಾಗ ಹಾಯ್ ಶೋಭಾ ಎಂಚಲ್ಲ ಹುಷಾರುಲ್ಲನಾ ಬೊಕ್ಕ ಈ ಎನ್ನ ನಂಬರ್ ನಿನ್ನಡ ಇತ್ತು ನಂದ ಕಾಲ್ ಮಲ್ಪು 5:30 ಗಂಟೆ ಹಿಡ್ದು ಬೊಕ್ಕ ಏನು ಪಾತೇರು ದುಮ್ಮು ನಮ್ಮ ಒಂಜಪ್ಪೆ ಬಾಲೆಲ್ಲಕ ಇತ್ತಾತ ಅಂಚಾದ ಎಂಕಲ ನಿನ್ನ ನೆನಪುಂಡು ಬೊಕ್ಕ ವಿನುತ ಪನ್ಯಕ್ಕೆ ಹಾಯ್ ಮಲ್ತೈತೆ ಇಜ್ಜಿಡ ಈ ತೂಂದುಲ್ಲ ನಜ್ಜದ್ನ ಎಂಕ್ ಗೊತ್ತುಜ್ಜತ್ತ ಅಂಚಾದ ಏನು ಪಂತಜಿ ಬೊಕ್ಕ ವಿನುತಾಗ್ಲ ಹಾಯ್ ವಿನುತಾಗ ಏತು ಜೋಕ್ಲುನ್ಲ ಹೆಂಗೆ ಗೊತ್ತುಜ್ಜಿ ಕಮೆಂಟ್ ಇಡವೆಂದಾಲ ಪಂತಜೇರಾರು ಅಂಚ ಬೊಕ್ಕ ಇಲ್ಲ ಅಣ್ಣಿಕ್ಲು ಏರ್ ಮಾತ ಉಲ್ಲಾರ ಒಂದು ಸರ್ತಿ ಆಂಡ ಫೋನ್ ಮಲ್ಪ ಪಾತೇರು ಬೊಕ್ಕ ಒಂಜಿ ಓರಿ ಪಂತೇರು ಅಮ್ಮ ಈರ್ನ 1,000 ಸಬ್ಸ್ಕ್ರೈಬರ್ ಆತನತ್ತಮ್ಮ ಈರ ದಾಯ ಮಾನಿಟೈಸರ್ ಮಲ್ದಿಜಾರ ಅಂದು ಕೇಂಡೇರು ಅಂದು ಮಲ್ಪೊಡಿತು ಅಂಡ ವಿಷಯ ಎಂಜಿನ ಬನ್ನ ಗಂಟೆ 4,000 ಗಂಟೆ ಅವಡತಿ ಅಂಚವು ಆತುಜಿ ಮುರಣೆಂಕ್ ಬೇಜಾರವರ್ಲ ಕಾರಣ ಒಂಚೂರು ಅಂಚಿನ ದಾಯ ಪನ್ನಾಗ ಎನ್ನ ಪಾಡ್ದಿನ ಒಂದು ವೀಡಿಯೋ ಪಾಡ್ದಿನ 4,000 ಒಂದು ವ್ಯೂಸ್ ಆದತ್ತಿನ ನಾನು ಮುರಣಿ ಡಿಲೀಟ್ ಮಲ್ತೆ ಅಂಕ ಒಂಚೂರು ಮಸ್ತ್ ಬೇಜಾರಣ್ಣ ದಾಯ ಪನ್ನಾಗ ಪೋಪೆ ಪನ್ನಾಗ ಕಾರ್ ನಮ್ಮ ಪಿರ ಒಯ್ತು ವಾಡಿನಲ್ಲಿ ಕಾಂಡತ್ತೆ ಅಂಚದಂತ ಬೇಜಾರ್ಲ ಅಂಡು ಅಂಚ ನನ್ನ ನಿಕಲ ಮತ್ತು ಸಪೋರ್ಟ್ ಇತ್ತದೆ ಯಾನದು ಪೋಡು 4,000 ಗಂಟೆ ಒಂದೆ ನಂಗೆ ಅವ ಮಲ್ಪರಗ ಆಪು ಜೊತೆ ಅಂಚ ಬೊಕ್ಕ ಹೆಂಚಾಪ್ನೆ ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ತುಯಿನಾಕ್ಲಿ ಮಾತ ಒಂಜಿ ಲೈಕ್ ಮಲ್ಪ್ಲೆ ನಮ್ಮ ಯೂಟ್ಯೂಬರ್ಗೆ ಯಾರಿಗೆ ಎಂಚಿನ ಇಷ್ಟ ಆಪುಜಿ ಹೆಂಗೆ ಗೊತ್ತುಜ್ಜಿ ನಿಕ್ಲೆಗೆ ಎನ್ನ ಪಾತ್ರ ಇಷ್ಟ ಆಪುಂದು ಪಂಡಾರ ಆರೆಗೆ ಎಂಚಿನ ಇಷ್ಟ ಆಪುಂದು ಹೆಂಗೆ ಗೊತ್ತಾವೊಂದುಜ್ಜಿ ಅಂಚ ಪಕ್ಕ ಮಾತೆರಲ ಒಂಜಿ ಲೈಕ್ ಮಲ್ತದ್ದು ಮಾತೆರೆಲ್ಲ ತೂಪಿನ ಅಂಚಿನ ಒಂಜಿ ಅವಕಾಶ ಆವಡೆ ಬೊಕ್ಕ ನನ್ನಲ್ಲ ನಿಕ್ಲ ಎಂಚಿನ ವಿಷಯದಲ್ಲಿ ಇತ್ತಂಡೆ ನಡ ಪನ್ಲೆ ಬೊಕ್ಕ ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ಪನ್ನೊಂದು ಈ ರೀತಿ ವೀಡಿಯೋನು ಮುಗಿಪಗನೆ ಬೊಕ್ಕ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.